ನಮ್ಮ ಗ್ರಾಮಡು ಜಲದೂತ ನೆಲಾತಿನ ಒಡೆ ವಿಷ್ಣುಮೂರ್ತಿ ದೇವರನ್ನ ಅಷ್ಟಪಾದಗೂ ತರೆನು ಬಗ್ಗದು ಪಟಾಲೇರ್ದ ಮಣ್ಣುಡು ಒಡೆತಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಮಹಾಪೂಜೆಗೂ ಕಾಲುಗಳಿಗೆ ತರೆಬಗ್ಗ ಒಂದು ಭೂಮಿಗಾಧಿಪತಿ ವಜ್ರಧಾರ ಮನೆಟ್ಟು ವಶಾಯಿನ ಮೂಲನಾಗ ಬ್ರಹ್ಮದೇವರನ್ನ ಚಿತ್ತೋನು ತೆರವರಿಕೆ ಒಂದು ಜಲದೂತನೆಲಾಯಿನ ಕೆಮ್ಮಲತ್ತ ಬೆರ್ಮೇರು ಎಡ್ಮೂರ ವೈದ್ಯರ್ಲನ ಪಾದೋಗು ತರೆನು ತಕ್ಕದು ಈ ಗ್ರಾಮಡು ದೇವರೆಗು ದೂತೆ ಗ್ರಾಮಗು ದಾತೆ ಅದು ರಕ್ಷಣೆ ಕೊರ್ಪಿಂಚಿತ್ತಿನ ದೈವ ಪಿಲ್ಚಂಡಿ ಬಂಟಗ ರಾಜ್ಯ ಕೂಡಿಗಳೊಟ್ಟು ಪತ್ತೆಸಲು ಪೂಪಸದು ತರೆ ತಗ್ಗಾದು ಬೆರಿ ಬಗ್ಗಾದು ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೈವ ಪಿಲ್ಚಂಡಿ ಬಂಟ ಕಾಲೋಡು ಧರ್ಮನೇ ಅಧರ್ಮ ಅದು ಅಧರ್ಮನೇ ತರೆದೆರ್ತ ತಾಂಡವಾಡ್ ನಂಚಿತ್ತಿನ ಪುರ್ತು ಮಿತ್ತ ಮೇಲ್ಮಂಡಲಡು ಕೇಂಜವೆದಿನ ತೆತ್ತಿನ ಈಶ್ವರ ದೇವರೆಗೂ ಪಾದ ಮುಟ್ಟುದು ಕಾಣಿಕೆ ದೀಪಿನಂಚಿತ್ತಿನ ಪುರ್ತು ತೆತ್ತಿದ ಅಂದ ಚಂದನು ತುಯಿನ ದೇವರು ಪಡ್ಡಾಯ್ಚ ವಡ್ಡಿ ಮತ್ತೊಲಿ ಕಂಬದ ಮುದ್ದೆಡು ಕಲ್ಲ ಕಲೆಂಬಿನ ತೆತ್ತಿನ ದಿಯರು ಆ ತೆತ್ತಿನ ದೀನಂಚಿತ್ತಿನ ಪೊರ್ತುಗು ಕಿಲಕೋರ್ ಜಾಂಬವನು ಕಾವಲು ಕುಲ್ಲೆಯರು ಒಂಜಿ ಪೊರ್ತುದ ಗಳಿಗೆಡು ಈಶ್ವರ ದೇವರೇ ಕಲ್ಲ ಕಲೆಂಬಿದ ಬಾಯಿ ಪಾರ ನಂಚಿತ್ತಿನ ಪೊರ್ತು
ಆ ಈಶ್ವರ ದೇವರು ಕಲ್ಲ ಕಲೆಮಿದ ಬಾಯ್ಪಾರದು ತೂಪಿನ ಪೊರ್ತು ಕೇಂಜವೆದಿನ ತೆತ್ತಿಡೆ ಉದಯಬೆನ್ನೊಂಡ ಕುಮಾರೇ ಪನ್ಪಿನ ಪುಣ್ಯ ಪುದರನು ದಿಯರು ಮಿತ್ತ ಮೇಲ್ಮಂಡಲ ಈಶ್ವರ ದೇವರು ಕಟದಾಲ್ನ ಚಿತ್ತಿನ ಪೊರ್ತು ಈಶ್ವರ ದೇವರು ದಾಂತಿನ ಪೊರ್ತುನು ಕಾತೊಂಡ ಈಶ್ವರ ದೇವರನ್ನ ಪಶುಮಂದದ ಗೆಂದೆಲಿಗೆ ಬಾಯಿ ಕೊರಂಡ ಆ ಮಿತ್ತ ಮೇಲ್ಮಂಡಲೋಡು ದೀವಿಂಡಾವನಿನ ಕುಮಾರ ತೀರ್ಥ ಭೂಮಂಡಲಿಗೆ ಜತ್ತು ಪೋಲ ಮಮ್ಮಾಯಿಗೂ ವಾಹನಾಲ ಅನ್ಪಿನ ವಾಕ್ಯನು ಕೊರಂಡೆರು ಮಿತ್ತ ಮೇಲ್ಮಂಡಲಡು ದೇವರ ಮನೆ ಮೆಚ್ಚಾದು ತೀರ್ಥ ಭೂಮಂಡಲಿಗೆ ದತ್ತು ಬತ್ನ ತುವನಗ ತೋಜುಡು ತುಂಬೆ ಮಜಲ ಗುತ್ತುಡು ದೇವ ಪುಂಜರ್ನ ಅದೇಕಿ ಒತ್ತುದು ಗಡಿಮೂಲ್ಯದ ದೈವ ಪನ್ಕೊಂಡ ಜಾಗೃತ ಜಾಗ ತಾವುರ್ದು ತಾವೇ ಮಾಯನೆ ಪಂಚ ಪರಿಶೋಧನೆಗೂ ತುವನಗ ತೋಜುಡು ಕಡಂದಲದ ಮಲೆಟ್ಟು ಕಡಂದಲ ಗುತ್ತಿ ವಾರಗ ಕಂಬ್ಲೊಗ ಎರುದಾಂತೆ ಬೋಪಿಂಚಿತ್ತಿನ ಪೊರ್ತು ನಟ್ಟ ನಡಿರು ಕಲೆ ಮಿಡಿದೆತ್ತದು ಕಣ್ಣ ಬಾತನೆ ಭೂಮಿಗೆ ಬಿಡ್ಪಿಂಚತ್ತಿನ ಪೊರ್ತು ಈ ಪೋಡೆಡ ಬಾರಗ ನಿನ್ನ ವರ್ಕಡಿ ಪ್ರಾಣ ವರ್ಕಡಿ ಮಾನ ವರ್ಪೆರೆ ಯಾನುಲ್ಲೆ ದೈವ ಪಿಲ್ತಂಡಿ ಪನ್ಪಿನ ವಾಕ್ಯ ಕೊರಂಡ ಎಲ್ಲದಾತ ದಿನಕ್ಕೂ ಲಕ್ಕಲ ಕಡೆಂದಲದ ಮಲೆಕ್ ಬೋಲ ಕಲ್ಲನು ಪಾರಲ ಕೂಕರೆಕ್ ದಕ್ಕಲ ಯಾಲ್ಲ ಎನಬಂಟೆಲ ಇರ್ಲಾದ ಜಪ್ಪುವ ಪನ್ಪಿನ ವಾಕ್ಯ ಕೊರಂಡ ಮರ್ತಿನ ಮನವುಲ್ಲ ದಿನೊಟ್ಟು ಕಂಬ್ಲದ ಪೂಕರೆಕ್ ಈಲ ನಿನ ಬಂಟೆಲ ಇರ್ಲಾದ ಜತ್ತುಂಡರು ಆ ಪೊರ್ತುದ ಗಳಿಗೆಡು ಕಡಂದಲೆ ಗುತ್ತಿ ಬಾರನ ವರ್ಕಡಿ ಪ್ರಾಣ ವರ್ಕಡಿ ಮಾನ ವರ್ದಿನ ದೈವನೇ ಪಿಲ್ಚಂಡಿ ಪನ್ಪವುಂಡ ಜಾಗೃತ ಜಾಗ ತಾವುರ್ದು ತಾವೇ ಮಾಯನೆ ಪ್ರಬಾಲುಗು ಮತ್ತೊಂದು ವಾರಾಣಿ ಕಾಲಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ಪಂಚವರ್ಣದ ಈ ಮಣ್ಣಡು ಪೆರುಪಾದೆಡು ಉಲ್ಲಾಲ್ದಿನ ಪಾದ ಬಸದು ಊರ್ತನ ಉಂಗುಷ್ಟ ಅರದನ ಡಿಡ ಕಲೆ ನಿಲ್ಲೆಡು ಮೆರೆಪ ಒಂದು ಬೋಧನ ವರ್ಷಭದ್ರ ತಿಂಗಳು ಆವೇರ್ತಕ್ಕತ್ತಿನ ಆಗ ಭೋಗ ಪಂಚ ಪರ್ವಲೆನ ವಿಧಿ ತಪ್ಪಂತ ವಿಧಿತ ಗ್ರಾಮ ಸಂದಾಯತ ಮತ್ತೊಂದು ಬತ್ತೇರು ಸ್ವೀಕಾರ ಮತ್ತೊಂದು ಬತ್ತಿನ ಸತ್ಯ ಮಾತ್ರದ ಕಲೆ ನಾವು ಇರಿತಾದಿ ದಿನಕ್ಕೂ ವರ್ಷಾದಿ ಪೋದು ಕಾಲಾದಿ ಬರ್ನಗ ವರ್ಷಾದಿ ಮೆಚ್ಚಿ ಕಾಲಾದಿ ನಿಮ ಕಾಲಾದಿ ಹೊಸವಾರ ಬಂಡಿಂದು ಪೂರ್ವಿಕರ ಮಲ್ತಿನ ಕಟ್ಟ ಪ್ರಕಾರ ಒರುವಾರೊಡೆ ದೇವರಡು ಕಿನ್ನಿ ದೈವಡು ಮಲ್ಲ ಮೂಲಮೈ ಸಂದಾಯಿ ರಾಜ್ಯದ ಗಳಜುತ್ತದೆ ಕೊರ್ನಂಚಿತ್ತಿನ ಒಂದಿಗಿಂದ ಪೇರಡು ಬಲು ಹರ್ಷ ಗುಡೊಂಡಿ ವಿಧಿ ತಪ್ಪಂದ ವಿಧಿಟ್ಟು ಸೇವೆಯನ್ನು ಸಂದಾಯಿತ ಮಲ್ಪೊಂದು ಆಯನ ಗದ್ದಿಗಡಾಯೆ ತಿರನಿಂಗಲ ಒಂಡಿ ಅವು ತಪ್ಪುಟ್ಟಿತ್ತಿನ ಪೊರ್ತು ಬಾಣೊಡೆಂಚ ಸೂರ್ಯಚಂದ್ರರ ಒಂದಿ ಮೋನೆಡು ರಡ್ಡು ಕಂಡಿತ್ತಿನ ಈ ಗ್ರಾಮದ ಭಕ್ತಿದ ಸತ್ಯ ಈಲ ನಿನಬಂಟೆಲ ಅಂಗಶುದ್ಧವಾಯಿನ ಆಭರಣನೆ ಧರಿಕೊಂಡು ಸಿರಿಕೂಟ ಸಿಂಗಾರಡು ಅಹಂಕಾರದ ಬಲಿ ಗಗ್ಗಾರ್ಧ ನಿಮುಡು ಮತ್ತೊಂಡರು ಈ ಪೊರ್ತುದ ಗಳಿಗೆಡು ಅಗ್ನಿಡು ಮುನ್ನ ಆ ಕಲೆ ಅಗ್ನೇಶ್ವರಿನಿ ಧಾರಣೆ ಮಲ್ಕೊಂಡು ಜೋಗೋ ಬರ್ಪಿನ ಪೊರ್ತು ಬಿತ್ತಂಡಿ ಬತ್ತಿ ಕಾಲಡು ಈ ಮಣ್ಣುಡು ಕೊತ್ತ ಭಾಷೆ ವಾ ಪೊರ್ತುಡು ದಿಗಲು ಜಾಗೆ ಮುಡ್ತಾದು ಗ್ರಾಮ ಮಡಸ್ಥಾನ ಒಪ್ಪ ತಪ್ಪಾದು ನಡೆಟುಸುದು ಸ್ವಾಮಿ ಧರ್ಮ ದೈವ ಪಿಲ್ತಂಡಿ ಬಂಟ ಪಂಪಿನ ಪ್ರಾರ್ಥನೆ ಮಲ್ಪೋರ ನಿಗಲ ಪ್ರಾರ್ಥನೆಗೆ ಮಾಯದೆಂಗಂದ ಮಾನವೆಚ್ಚಿಡು ಬರ್ತೆ ಪತ್ತು ಕೂಡ್ದ ಪಿಲ್ತಂಡಿ ಪತ್ತೆಸಲು ಕೋಪಸದ ರಾಜ್ಯದ ಗಣಜ
ಧನ್ಯವಾದ.